ತುಲೇನ ಸಬ್ಸ್ಕ್ರೈಬರ್ಸ್ ಮೂಲುಲ್ಲೆ ತುಲೇನ್ ಯಾರು ಸೆಲ್ಫಿ ತೆಪ್ಪನ ಮೊಬೈಲ್ ಇರಲಿ ಸೆಲ್ಫಿ పొడి వాడారా పొడి బాయి ఒక కొత్తమరి ಒಂದು ಲಡ್ಡು ಪ್ಯಾಕೆಟ್ ಎಂದು ಎತ್ ಕೆಜಿ 3 ಕೆಜಿ 150 ಗ್ರಾಮ್ ಕೊತ್ತಂಬರಿ ಸೊಪ್ಪು ಬಾಡು 8 ನೆಟ್ ಗಾಯ ಮುಂಚಿಕೊಂಡ ಮಾನಿಟೈಸ್ ಆವಡ 5 ಬುಕ್ಕನಿಗೆ ದಾಯ್ತಾ ಬೋಡವು ರಿಯಾಕ್ಷನ್ ಇವನಾಗ್ಲೇನ್ ಎತ್ತಾರಲ್ಲಿ ಅಂಗಡಿ ತುಲಿ ಏತು ಬರ್ತಾನೆ ಮುಲ್ತುರ್ದು ವಿಧಾನ ತೋಜಿ ಅಂಗ್ಲೇ ನನ್ನಲ್ಲ ಆಯ ಇತ್ತೆ ಜೋಕುಲೆ ಕಾಂತ ಅನ್ನೆಲ್ಲಿ ಮಂಡ್ಯ. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಗ್ಲಿನಿ ಅಕ್ಕ ನಾನು ಪಾರ್ಟಿಂಡಿಗೆ ಅಂಚ ಪೋಂದುಲ್ಲ ಟಿಕ್ಕ ಕೈಪೆರ ಪೂರ ಎಂಗ್ಲೇ ಪೂರ ಮೆಟೀರಿಯಲ್ ಎಂಕ್ಲೆ ಕೊನೋ ಪುನ ಐಟಮ್ ಪೂರ ಎಂಕ್ಲೆ ಕೊನೊಂದುಲ್ಲ ಇತ್ತೆ ಐಟಮ್ ತೆತ್ತೊಂಡ್ರ ಪೋಂದುಲ್ಲ ಎಂಗ್ಲೊಟ್ಟಿಗೆ ಫಾರಿಂದ ಅನ್ನೆಲ್ಲ ಒಳ್ಳೆ ಬುಕ್ ಅತ್ತಿಯೇ ಬಿರಾರ್ದು ಕುಲ್ದೇರಿ ಆಯ್ತಿಲ್ಲ ತೆಲಿಪೆ ಅಲ್ಲೇ ಫಾರಿನ್ ಬಾಯರ ಮಾತೆಲ್ಲ ಹಾಗೆ ಹ್ಯಾಪಿ ಜರ್ನಿಂದ ಕಮೆಂಟ್ ಅಂಪ್ಲೆ ಚಿಕನ್ ಬುಕ್ಕ ಇಂಗ್ಲಿ ಪೇಸ್ಟ್ ಪೂರ ತೆತ್ತೊಂಡ ಪೇಸ್ಟ್ ಐಟಮ್ ಪೂರ ತೆತ್ತೊಂದು ಅಂದೆ ನಾನಿದ್ದೆ ಪೋಂದುಲ್ಲ ನನ್ನ ಪೋದ ಅವ್ರು ಮಿಕ್ಸ್ ಮಾಡ್ಕೊಂಡು ಕೋರಿಲ್ಲ ಮೂಜಿಗೆ ಜುಂಡು ಕೋರಿ ಮಾಲುಂಡು ಹಾಕ್ಲಂಗೆ ಅಲ್ಲಿ ತೋಜಿಡ ಜಾಲಿ ತುಲೇನ ಸಬ್ಸ್ಕ್ರೈಬರ್ಸ್ ಮೂಲುಲ್ಲೆ ಅದೊಂಚೂರು ಟೈಟಲ್ಲೇ ತುಲೆ ಎಂಗ್ಲಿತ್ ಐಟಮ್ ತೆತ್ತೊಂಡ್ರ ಬತ್ತ ಸರಿ ಹಿಂಬೆ ದನಿ ಇನ್ನಿ ಪರ್ಬೆಜ್ಜೆ ಇದೆಗೆ ಹಾಂ ಅದೇ ಎನ್ನ ಅಭಿಮಾನಿ ಸಬ್ಸ್ಕ್ರೈಬರ್ಸ್ ತುಲೆ ಯಾರು ಸೆಲ್ಫಿ ತೆಪ್ಪನ ಮೊಬೈಲ್ ಇರಲಿ ಸೆಲ್ಫಿ ತುಲೆ ಒಂದುಲ ಒಂಜಿ ಎನ್ನ ಅಭಿಮಾನಿಗೆ ತುಲೆ ಯೂಟ್ಯೂಬ್ ತುಲೆ ಐಟಮ್ ಬರುದು ಆಯ್ತಾ ಬರು ಬೋರ್ಡ್ ಒಂದು ಪಣ್ಣ ಮುಲ್ಲು ಟಿಕ್ಕ ಮಸಾಲ ಉಂಡು ಮಸಾಲ ಪೊಡಿ ಅವೇನು ಹಾಂ ಹೌದು ತುನಿ ನಮಾನಿ ತುಯಿನ ಮೂಲಿಯ ಬೆದ್ರಡಿ ಅವ್ಯವು ಅವನು ಹಾಂ ಎಣ್ಣೆಕಾಯಿ ಕೊಡತ್ತ ಎಣ್ಣೆಜ್ಜಿನ ಬಾರಿ ಬಂದ ತುಲೆ ಯಾರೊಂದು ಪಣೊಂದು ಅದರಿಂದ ಪ್ರಾಜೆಕ್ಟ್ ಇದ್ದಾರೆ ಪೇಸ್ಟ್ ಏತೊಂಡವು ಐಟಮ್ ಎಲ್ಲ ಇರು ಬರ್ಪಾರೆ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸರಿಪೇಡ ಪನ್ನ కొత్తమరి సొప్పు వాడారు మీకు ఎంచిన పొడి వాడారా పొడి బాయి ఒక కొత్తమరి ಒಂದು ಲಡ್ಡು ಪ್ಯಾಕೆಟ್ ಎಂದು ಎತ್ ಕೆಜಿ 3 ಕೆಜಿ 150 ಗ್ರಾಮ್ ಕೊತ್ತಂಬರಿ ಸೊಪ್ಪು 4 ಕಾಯಿ ಮುಂಚಿ ಒಂದು ಶುಂಠಿ ಒಂದು 4-5 ಬೆಳ್ಳುಳ್ಳಿ ಪೇಸ್ಟ್ ಮಲ್ತೆ ಬಾಡು ಪೇಸ್ಟ್ ಮಲ್ತು ಬಾಡು 8 ನೆಟ್ ಕಾಯಿ ಮುಂಚಿಕೊಂಡ ತುಲೆ ಗಾಯ್ಸ್ ಯಾರು ಇನ್ಫಾರ್ಮೇಶನ್ ಪನ್ನೊಂದುಲ್ಲೆ ನಿಕ್ಲ ಟಿಕ್ಕ ಮನ್ ಪುನಾಡ ಬಗ್ಗೆ ನಾನು ಮಲ್ಪರ 30 ಕೆಜಿ ಟಿಕ್ಕ ದಿಕ್ಬೋದು ಕ್ಯಾಟ್ರಿಂಗ್ ಬೋಲ್ತಾ ಕ್ಯಾಟ್ರಿಂಗ್ ಇನಿ ಬಂದದ ನಿಗ್ಲೇನು ಪರ್ಬತ ಇಜಿಂದ ಗುರಂಗಿ ಡೈಟ್ ಉಂಟು ಜಿ ಮಾತು ಚಕ್ಕರ್ಪೆ ಇಪ್ಪು ಇಲ್ಲ ಸೂರ್ಯ ಮಾರ ಒಂದು 2 ಗಂಟೆ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ನೀರುಳ್ಳಿ ಪುರೋಂಡ ಡಿಪ್ಪ ಅಂದವು ಏನು ಜೋರ್ದು ಒಂದು ಅದಕ್ಕೆ ನಾನು 15 ಕಿಲೋ ಪೇಪರ್ 15 ಕಿಲೋ 1 ಕಿಲೋ ಕೊತ್ತಂಬರಿ ಸೊಪ್ಪು ಕಡಿತ ಮಾಡು 15 ಟಿಕ್ಕ ಇಲ್ಲ ಅಂದ್ರೆ ಟಿಕ್ಕ ಅವರ ಯಾನೆ ಮಾಡು ಒಂದು ಲಕ್ಷದ ತೊಂದು ಗೊಂದಪ್ಪ ಅಲ್ಲಕ್ಕೇನು ಇನ್ನೊಂದು ಲಕ್ಷ ನೀರುಳ್ಳಿ ನೀರು
ನೀರ್ಲಿಜ್ಜಿ ಪಲ್ಲೆ ಇನ್ನೊಂದು ವೀಡಿಯೋಸ್ ಪೂರ ಎಂಚ ಆಪುನೊಂದು ಪನ್ನೋಡು ఇంకా బై గొద్దె ಗೊದ್ದೆದ ಅಲ ಬುಜಿ ಗೊದ್ದೆದ್ದು ನಿಮಗೆ ನೆಟ್ ಹತ್ತಿ ಪುನಃ ಪಲ್ಲೆ ತೆಗೆದುಕೊಡು ನೀನು ನನಗೆ ತೆಗೆದುಕೊಡ್ತೀಯಾ ತುಲೆ ಎನ್ನ ಒಂದು ಮಾನಿಟೈಸ್ ಆವಡ 5 ಬುಕ್ಕನಿಗೆ ಆಯ್ತಾ ಬೋರ್ಡ್ ಅವು ಹ್ಯಾಂಡ್ ವಾಶ್ ಮೇ ನಾಯಿ ಒಂದು ಹ್ಯಾಂಡ್ ವಾಶ್ ಒಂದು ದೇತೊಂದು ಇಪ್ಪಡು ಒಂದು ತೊಂದೊಂದು ಫ್ರೀಗೆ ಬೈ ಒನ್ ಗೆಟ್ ಒನ್ ದೇತೊಂದು ಹೋಗ್ಲಾವು ಲಿಂಬೆದಾವು ಒಂದು ಲೆಮನ್ ಲೆಮನ್ ದೇವ ಗಣೇಶ್ ಮರ್ದುಡಿ ಹಾಂ ಸುಮ್ಮನೆ ಇಜ್ಜಿ ಅವು ಒಟ್ಟಿಗೆ ಎದ್ದಿಲೆ ಬಿಲ್ ಅಂತ ಈಜಿಂದ ಇತ್ತು ಅವು ಕಾಯಿ ದಿಕ್ಕಿರತ್ತ ಮುಂದೆ ದೇತು ನೀ 100% ಉಂಡತ 99 ಸಂತೂರು ಕೈ ತೊಲಿ ಕ್ಲೀನ್ ತುಲೆ ಐಟಮ್ ಈತ ಐಟಮ್ ನೀರು ಲೆಕ್ಕ ಒಂದು ಮಾಡಿ ಅದು ಬಡೇನಾತ ಲಿಂಬೆ ಒಂದು 4 ಜಾಸ್ತಿ 4 ಪುಂಟುದು ತಿನ್ನಗ ಒಂದುಲೊಟ್ಟಿಗೆ ಪರೋಟ ಬೋಡ ಅವ ಒಂಜಿ ಪಿಂಟು ಅದೇನು ಸರಿ ಅದು ಅಪ್ಪುಲಿ ತುಲೆ ಪರ್ದು ಪನ್ಪೆ ಇಂಚೊಂದು ಟೇಸ್ಟ್ ಒಂಜೈತೆ ಪಾಲಿತ್ತೆ ರಿಯಾಕ್ಷನ್ ತುಲೆ ರಿಯಾಕ್ಷನ್ ತುಲೆ ಅವು ಕುರ್ಕಲ್ಲ ഞാൻ ഇതേ ಗಂಧ ಮನೆ ಪಡ್ತಿರ್ಲಕನ್ನ ಆಯ್ತು ಉಂಟು ಈ ಪುಂಜವನಗ್ಲಿ ಎಂಬ್ರಲ್ಲ ಎತ್ತಾರ ಅಲ್ಲಿ ಅಂಗಡಿ ತುಲಿ ಏತು ಬರ್ತಾನೆ ಮುಲ್ತುರ್ದು ವಿಧಾನ ತೋಜಿ ಅಂಕ್ಲಿ ನನ್ನ ಬತ್ತನೆ ಹಿಂಗೆ ಐಕೆ ಆಂಜೋಕ್ಲೆ ಬರೋಡು ಅನ್ಮ ವಸ್ತು ದೇತೇನೆ ಅದ ದಾಯ್ತಿಗೆ ಟಿಕ್ಕ ಇರುವ ಪರೋಟ ಬೋಡ ಪರೋಟ ಬೋಡ ಐಟಮ್ ಅಲ್ಲ 550 ಅಯ್ಯ ಮೋನೆ ತುಪ್ಪೆ ಎನ್ನ ಮೀ ಫಾರಿಂದ ಇರಲಿ ಕುರಿಯರು ಅವಲ್ಲ 550 ಅಪ್ಪ 14 ರೂಪಾಯಿ ಇತ್ತು ಜಾಸ್ತಿ 14 ಪುಯ್ ಅವು ಇತ್ತಿತ್ತೆ ಸ್ಯಾಲ್ರಿ ಕಮ್ಮಿ అయినా ಮುಂದೆ ಜಾಸ್ತಿ ಪುಯ್ ಐಟಮ್ ದೆತ್ತೊಂದು ಒಂದು ಬಾಯ್ ಬಂದ್ಲೆಂಚಿ ಒಂದು ಭತ್ತ ಐಟಮ್ ಪೂರ ಕೊನತ್ತನ ಎಂಕ್ಲಿ ಭತ್ತ ಮುಂದಾಯ್ತನ ಮಂತು ಕಣ್ಣು ಮದಿ ಕೋರಿ ಕಜಿಪು ಕೋರಿ ದಾಯ್ತ ಮುಕ್ಳಿ ಮುಲ್ ದಾಲ ರೆಡಿ ಮಂತ ಇಜ್ಜೇರಿ ಇಂಬಲ್ಲಿ ವರ್ತ ಇದೆ ಕುಟುಂಬದಾಗ್ಲೇ ನಾನೇ ಪಾತಿರ್ದು ಇಂಬಲ್ಲ ಉಂತುಜಿ ಮಾಲೆ ಹೋಯ್ತ ದುಡ್ಡು ಲಕ್ಕಾರ ಕಾಯ್ಪು ನಾವು ತುಲೆ ಪೊಸತ್ ಅನ್ನೆ ಮುರಣ್ಣಿ ಆರ್ಡರ್ ಮಂತನ
ನಿಕ್ಲೆ ಇಲ್ಲ ಬೋರ್ಡ್ ಇತ್ತಂಡ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ತುಲೆ ಮುಕ್ಳು ದಾಯಿಂದು ಚೈಪೇಳಿ ಕೊತ್ತ ತುಲೆ ಇಂಚ ಉಂಡು ತುಕ ಮುಂಚೆನೆ ಪಡೆ ತುಲೆ ಇಂಚ ಓಪನಿಂಗ್ ಮೂಲ್ ಮಂದಿ ಕೊಡು ನೆತ್ತೊಲ ಇಂಚ ಇಟ್ಕೊಂಡು ಐಟಮ್ ಒಂದು ನಿಕ್ಲೇನ ಬೋನ್ಲೆಸ್ ಕಾಯಿ ಪರಿತ್ತು ನೆಟ್ಟು ಕಾಯಿ ಪೋಲಿ ಒಂದು ಕೈಕ್ ಬಾಡ್ಲ ನಿಕ್ಲೆ ಕೋರಿ ಬೋನ್ಲೆಸ್ ಕಾಯಿ ಪೋಲಿ ಇಂಚ ಓಪನ್ ಬಂದ್ಬಿಟ್ಟು ಈ ಟೈಮಲ್ಲ ಕುಲೋ ಒಂದು ಕಾಯ್ತಾರೆ ಚುರುಕಿ ಇಂದು ಟಿಕ್ಕ ನೆತ್ತಿದ್ಯಾರ ಚಾರ್ಕೋಲ್ ನೆತ್ತ ಅಡಿಕ್ ಪಾರ್ದು ಸೂಪಾದ ಇಂಚ ಗಾಲಿ ಬಾಡೋಲಿ ಇಂದು ಬೋನ್ಲೆಸ್ ಕೋರಿ ಕಾಯಿ ಪರಿತ್ತುನ ನೆಟ್ ಕಾಯಿ ಪೋಲಿ ಸೋಜಪಾವಿ ನಿಕ್ಲೆ ಏನ್ ಚಂದ ಇನ್ನು ಇಂಕ ಬೋನ್ಲೆಸ್ ಇಜ್ಜಿ ಎತ್ತು ಕೋಲ್ ಕೊಡ್ತಾರೆ ಎತ್ತೊಂದು ಎನ್ಮೊಂದು ಬೋನ್ಲೆಸ್ ಮುಂದು ಟಿಕ್ಕನ್ ತೆಪ್ಪರೆ ಎಂಚ ಬುಕ್ಕ ತಜಪಾವೆ ಎಂಚ ಪೂರ ಐಟಮ್ ಎಂಚ ಯೂಸ್ ಮನ್ಪುನ ಅಂದು ಹತ್ನೇಟ ಉಂತುಲೆ ಅಂಗಡಿದಾರ್ ಪಂಡೇರ್ ದಾಯ್ತ ಪೂರ ಐಟಮ್ ಉಂತುಲೆ ಬೆಳ್ಳುಳ್ಳಿ ನೀರುಳ್ಳಿ ಬುಕ್ಕ ಶುಂಠಿ ಬುಕ್ಕ ಕೊತ್ತಂಬರಿ ಸೊಪ್ಪುಲ ಕಾಯಿ ಮುಂಚಿ ಪಾರ್ದು ಕಡೆಯೋಡು ಒಂಜಿ ಗ್ರೇವಿ ಮನ್ಪೊಡ್ಗೆ ಐದು ಬುಕ್ಕ ತೂಕ ಇಂತುಲೆ ಚಾರ್ಕೋಲ್ ಎತ್ತೊಂದ ಏತಿಯ ಒಂಜಿ ತೊಟ್ಟೆಗೆ ಎತ್ತು ಚಾರ್ಕೋಲುಗು 5 ರೂಪಾಯಿಗೆ ಇಂದು ನಿಕ್ಲೆ ಎರಂಡಲ ಗುರಂಕೆ ಆಸುಪಾಸು ಇತ್ತು ನಕ್ಲೆಗೆ ಜಿ ಮಾರ್ಟ್ ಪೋಲೆ ಅವಳೆ ಉಂಡು ಆಯ್ತು ಜಿ ಮಾರ್ಟ್ ಉಂಡು ಜಿ ಕೆ ಅಂಗಡಿಗೆ ಅವು ಪೊಡಿ ಅಂತ ಬರತ್ತ ಅವಾಗ ಇನ್ನು ಇಟ್ಟು ಚಿಕ್ಕ ಕಾಯ್ತಾರ ಅವ ಪೂರ ಲಗರ್ದೆ ಪುನಃ ಇಟ್ಟು ಉರ್ಲಿತ್ತೆ ಆಯ್ತು ಮಾಮಿ ಮಾಮಿ ರಡ್ಡು ಪನ್ನೆ ಪಾತಾರ ಮಾಮಿ ರಾಶಿಡ್ ಉಳ್ಳೇರು ಏನಂದ ಅರ್ಜೆಂಟ್ ಅವಳಿಪ್ಪುಡ ನನ್ನಿ ಕೈಟು ಕೊಲ್ತುರಿ ಬುಕಾಯ್ ನಿಕ್ಲು ಪಂಡು ಪಂಡದು ಎನ್ನ ಲಗರ್ದೆ ಅರ್ಜೆಂಟ್ ಬೇಲೆ ಹೋಗು ಚೆನ್ನಪ್ಪೇನೆ ತಾಯ್ತನ ಪಂಡ್ರ ಹತ್ತೇರು ಅಲ್ಲೇ ಪುಟ್ಟ ಅಮ್ಮರ ದಲ್ಲಿಗೆ ಅದನ್ನು ಒಂದು ಜೋರಿಂದನ ಕಮ್ಮ ಇಟ್ಟು ಬಂದು ಬೈರಸುದು ಅಲ್ಲ ಹೊರಿತು ಅಣ್ಣಸಿನಿ ಒಂಜಿ ಒಂಜಿ ಸೂಟಿಗೆ ಫುಲ್ ತಿಂಡಿ ಆಯ್ತು ಚಕ್ಕುಲಿ ಬರೋದೈತೆ ಆಯ್ ಮತ್ತು ಫಾರಿನ್ ಬಂದಾಗ ಕಾರೇ ಕೊಣತ್ತ ರಡ್ಡು ಸುಟಿ ಅತ್ತೆ ಮುಲ್ತೋಡ್ ದಾಟಿಗೆ ತಿಂಡಿ ಬರೋಕನಪ್ನ ಅಲ್ತದ ಕಾರ್ ಬತ್ನಪ್ನ ನನ್ನ ಬಾಡಿ ತುಲಿ ನಿಗ್ಲು ಅಲ್ಲಿ ಬುಡೆದಿ ಕಂಡಾನ್ಯನ ಒಗ್ಗಲು ವಿಕೆ ತುಲೆ ಕಶಿಂಗ್ ದಾಯ್ತಾಯ್ತ ಪನ ಒಂದುಳ್ಳೇರು ಯಾನೋರಿ ಪಾಪದೈ ಯಾನೋರಿ ಪಾಪದೈ ಯಾ ಮೀದೆ ಬರ್ತದೆ ಯಾ ಬಜ್ಜೆಲ್ಲರು ಹೋಗ್ತುಜಾ ಮಾಮಿ ಮಾಮಿ ಮಣ್ಣು ಮಾಮಿ ಅಲ್ಲ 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 ಮಗಿ ಮಲ್ಲ ಮಗಿ ತುಲೆ ತುಲೆ ಬಾಡಿ ತುಲೆನ ಇಮೆ ಗನಮದಿ ಇದು ಕುಲ್ತಿ ನನ್ನ ತೂವತ್ತಾರ ಆರೋಡಾತಿ ನಂದಿ ಜೀತಿ ತೂವತ್ತಾರ ಏರ್ಬಾರ್ದು ಮಾಮಿ ಗಲಿಗೆ ತೂವಡಾತೇನ ಬೇಲಾನ್ ಬರಜ್ಜಿ ಮಲ್ತಂದಿ ಒಂಜಿ ಕೈಟ್ ಒಂದೊಂದಿ ಮಿಕ್ಸ್ ಮನ್ಪೇರ ಎನ್ನ ಫೇವ್ರೇಟ್ ಒಂದು ಪೀಸ್ ಹಾರ್ಟ್ ಪನ್ನೀರ್ ತುಲೆ ಇನ್ನೊಂದು ಏತ್ ಅಭಿಮಾನಿ ತುಲೆತ್ತೆ ಮಿಕ್ಸಿಂಗ್ ಮನ್ಪುನ ತುಲೆತ್ತೆ ಇಮೆ
ನೇಲಿ ಎಣ್ಣೆ ಮಿಕ್ಸಿಂಗ್ ಮಾಡ್ತೈತೆ ಫುಲ್ ನೇಲಿ ಎಣ್ಣೆ ಹೌದಲ್ಲ ನೇಲಿ ಎಣ್ಣೆ ಅವನು ಇನ್ನಕ್ಕೆ ಬಿಸಾರಿದ್ದೆ ಅದೇ ಆಯರಿ ಸೂಬತ್ತಾರ ಕಾತೊಂದುಲ್ಲೇ ಮಿಕ್ಸಿಂಗ್ ಮುಕ್ಕಲ್ ಬರ ಹೆಂಗೆ ಉಪಾದ್ರ ಮಾಮೆ ತುಳು ಯಾರು ಬರ್ತೀರಿ ಅಭಿಮಾನಿ ಮಲ್ಲಿ ಬರ್ತಿ ಬರ್ತಿ ಮಿಕ್ಸಿಂಗ್ ಅಂತ ಒಂದುರ್ಲಿ ಏತು ಬಾತ್ತಿನ ಬರ ನೀನು ಪತ್ತು ನಾಲ್ಕು ಎಂಡ ಒಟ್ಟು ತುಲೆ ಚಿಕನ್ ಟಿಕ್ಕಾ ಮಸಾಲ 2 ಪ್ಯಾಕ್ ನೆರ್ಪುನೆ ಚೆಕ್ ಎಂಕ್ ಮೂಲು ಮಿಕ್ಸಿಂಗ್ ಇಂದ ಮುಕ್ಳು ನೆರ್ಪುನೇ ಅಂಡತ ಎಲ್ಲೇ ಪಾಡ್ಯಾರ್ದಾರ ನೆರವೇರ್ ನಿಕ್ಲೆ ಮಾತ ಮೊಸರು ಪಾಡೊಂದುರ್ಲಿತ್ತೆ ರೋಜು ಕುಡೊಂಜನ ಮತ್ತೆ ಎಂಕ್ಲ ಟಿಕ್ಕದ ಪರಿಮಳಕ್ಕೆ ಎಂದು ಅಲ್ಲ ಮಗಲಿನ ಕಾಟು ನಾಯಿ ಬಂದು ನಿಂಬಲ್ಲಿ ಅಮ್ಮ ರ್ಯಾಶ್ ಆಗ್ತಾನೆ ಮಿಕ್ಸಿಂಗ್ ಮಿಕ್ಸಿಂಗ್ ಅಂತಂದು ಆಗ್ಲ 2-20 ಐದಕ್ಕಿದೇನಾ ಗೊತ್ತಜ್ಜಿ ಕೇನ್ ನಿನಗೆ ಕಮೆಂಟೆಡ್ ಬಂದ್ಲ ಮೀದು ಬತ್ತನಾತೆ ಮೀದು ಬತ್ತಿಗೆ ಅಲ್ಲೇ ಕುಡೊಂಜನ ಬತ್ತನೆ ನನ್ನ ಅಭಿಮಾನಿ ಆಯ್ ಮನ್ಲೆ ಎನ್ನ ಶತ್ರುನಾಗ್ಲಿ ಪೂರ ಕೈತಲ್ಲಿ ಉಳ್ಳಿರು ಬುಕ್ಕದಾಯ್ತ ಅಮ್ಮ ನಮ್ಮ ಏಪ ಉದ್ದಾರ ಯಾರ ಇಂಚ ಅಂತ ಓಲು ಅಲ್ಲೇ ಬೆತ್ತಾಡು ಎಂತೆಂಚಿನ ಪ್ರತಿಭೆಲು ಮಾತ ಮೂಲುಲ್ಲ ಇಂಕ್ಲಿಗೆ ಅವಕಾಶ ಕುರಿಯಲ್ಲ ಪೂರ ಅದು ಚೂರು ಟೇಸ್ಟ್ ಯಾರು ಎಂಚೊಂಡು ಮಸಾಲದ ಪೂರ ಹಿಂಗೆ ಲಚ್ಚು ಬಾವಿರಲಿ ಯಾವ್ಗೆ ಟೇಸ್ಟ್ ನಿಕ್ಲಿ ಇಲ್ಲ ಅವು ಬೋರ್ಡ್ ಇತ್ತು ಒಂಜಿ ಕಮೆಂಟ್ ಅಂಪ್ಲೆ ಗಾಯ್ಸ್ ಲಿಂಕ್ ಪಾಡ ಉಪ್ಪು ಕಮ್ಮಿ ಸುರ್ಮಂತಿ ಬಟ್ಟೆ ಸುರ್ಮಂತಿ ಅದೇ ಆಯ್ತಾ ಫುಲ್ ಒಂದು ನೀರು ಬೋಡ್ಚಾ ಏ ಜಾಸ್ತಿ ತೆಕ್ಕನ ಟೇಸ್ಟ್ ಪೋಪುಂಡಿ ಅವು ಪಾರ ಟಿಕ್ಕಾ ಪಾಡ್ರ ಇಚ್ಚಾಮ್ ಲಿಂಬೆ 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 ಏತು ಲಿಂಬೆ 4 ಲಿಂಬೆ ಪಾಡೋಡು ಲಿಂಬೆ 4 ರಡ್ಡೆ ಅಲ್ಲೇ ರಡ್ಡೆ ಪುಳಿ ಟೇಸ್ಟ್ ಪೋಪುಂಡು ಈತ ಟಿಕ್ಕೊಂಡು ಟೋಟಲ್ ಎತ್ತು ಪೀಸ್ ಉಂಡು ನಮ್ಮಟ ಕುಂಟು ಮಾಡು ನೀವು ತೆಕ್ಕೊಡಿಂಚ ಒಂದು 4 ಪೀಸ್ ಲೆಗ್ ಪೀಸ್ ರಡ್ಡು ಕೋರಿದ ಜಂಪರ ಯೂಟ್ಯೂಬ್ ಉಂಡು ಇತ್ತೆಂತಿ 10 ಗಂಟೆ ಮಿಕ್ಸ್ ಮಿಕ್ಸ್ ಬೀಸದ್ದು ಕಣ್ಣು ಮುಟ್ಟು ಕಟ್ರೆ ಟಿಕ್ಕ ಗಮ್ಮತ್ ಇಂಗ್ಲೆಂಡ್ ಐಕೊಂದು ಎಣ್ಣೆ ಆಡೋಟ ತರದೇನೆ ತುಲೆ ಪೊಡಿ ಅಂತ ಅಂತೆ ಲಿಂಬೆ ಬಾಡ್ದು ಬುಕ್ಕ ಚೂರು ಎಣ್ಣೆ ಬಾಡ್ಲೆ ಆಯ್ತಾ ನಿಕ್ಲ ಕೋರಿಗೆ ಇಂಡೇಷನ್ ಕೊಡ್ತಿತ್ತು ನಮ್ಮ ಹತ್ರ ಪೂರ ಬುಡಿಯಾರಂದು ಐಕ್ ಎಣ್ಣೆ ಬಾಡೋಡಿಗೆ ಪಂತಿರಾರು
ಅಂಚಿತ್ನ ಮರ್ಮಲ್ಲಿ ಪರಲ್ಲಿ ಇಂಚಿನ ಮರ್ಮಾನಿ ಇಪ್ಪದಲ್ಲಿ ನಿಕ್ಕಲಂಜಿ ಮರ್ಮಲಾಡ್ಸು ಏನು ಎಂಕೋಡೆ ಮರ್ಮಲ್ಲಿ ಬುಡದ್ದಿ ಎಂಕ್ ಬುಡೇದಿ ಮರ್ಮಲ್ ಇಲ್ಲಡೆ ಮಜ್ಜಿ ಹೋಯ್ತಾ ಹಿಡ್ದು ಅನ್ನೆ ಉಳ್ಳಿ ಅಲೆ ಉಳ್ಳು ಅನ್ನೆ ಆಯ ಇತ್ತೆ ಜೋಕುಲೆ ಕಾಂತ ಅಮ್ಮೆಲ್ಲೆ ಅನ್ನೆ ಉಳ್ಳಿ ಆಯ ಅನ್ನೆ ಏ ಯಾನ್ ಯಾನ್ ಲಾಸ್ಟ್ ದ ತೋಜು ಆತ ಓ ಎನ್ನದ ಮಲ್ಲ ಆಯ್ ಆಯ್ ಮದ್ಮೆ ಅವ್ರು ಲಾಸ್ಟ್ ಇದ ಮಲ್ಲ ಗುಡಿ ಕೆಲವು ಕೆಲವ್ರಿಗೇನು ಇರಿ ಎಕಡೆ ಪಂಪುಡು ಬೋನಾಗ ಈ ಎಕಡವ್ರ ಬತ್ತತ ಅದಕ್ಕೇನು ಬುಕ್ ಆಯ ಬತ್ತಿ ಪುಣ ಮುಂದು ವೈಬಟ ಅಂತ ತೂಲೆ ಗೈಸ್ ಹೆಂಗ್ ಕೊಂಚ ಏತ್ ಮೂಲ ಹವಾಮಾನ ಮಂತೊಂದುಲ್ಲೇರು ಓ ಹಾಲುಲ್ಲತ ಬಾಜಿನೆತ್ತಲ್ಲ ಅವಮಾನ ಅಂತು ವಯಮಾಲಿನ್ಯ ಮಂಡೆ ಅನ್ನ ಹಾಲು ತೂಲೆ ಹಾಲು ತಿಕ್ಕ ತೂ ಕುಲ್ಲು ಕುಲ್ಲು ದಾತ್ನ ತುಲ ಮಾಮಿ ಹಿಂದೆ ಮಾಮಿ ಮೂಲ ಚೈಕೋಟೆ ಆದ ಮರ್ಮಲ್ ತುಲೆ ಬಾತದ ಬೂ ಕ್ಯಾಮರಾ ಸರಿ ಬಟ್ ಮಾಮಿ ತುಲಾಗ ಅಪ್ಪ ಮಾಮಿ ಸಾಯಿಂಕೋಟೆಯಲ್ಲಿ ಮಾಮಿ ತೂಲೆ ಹಿಂದೆ ದಾಲೆ ಜಿಜಿ ಓಡುಂದೆ ತಿನ್ನಂದೆ ತಿನ್ನಂದೆ ಎತ್ತು ದಿನ ಅಂಡದನ್ನ ಮಗಲಾತಿ ಚಲ್ಪಟುಲ್ಲಾಲು ಅಮ್ಮನೇ ಊರ ತಿಂತನ ಒಂಚೂರಿ ನನ್ನ ತೋರಿಸ್ಬಾರಿಗೆ ಏನು ದಾಪುಲ್ಲೇರು ಗೊತ್ತಾ ಆಂಡ ಮಿಕ್ಸ್ ಮಂತದ ನನ್ನ ಮುಚ್ಚಿದ್ದಿಲ್ಲ ಚೂರು ಎಂಟರ್ಟೈನ್ಮೆಂಟ್ ನಮ್ಮ ಟೈಟ್ ಒನ್ ಎಣ್ಣೆ ಬುಡ್ಪುಲೆಗ ಬುಕ್ಕಂಜ ಒಂದಂತೆ ಟೈಟ್ ಒಂದು ಅವು ಮಲ್ಲತ ಟಿಕಾ ಅನ್ನಗ ಗೆಂಡ ತುಳಿ ಗಾಳಿ ಮಾಡಿ ತಿಂದು ರಾವ ಬನ್ನಿ ಪೀಸ್ ಪೀಸ್ ನಾಳೆ ಬೀಸಿದ್ದೀನಿ ಇದು ಗಾಳಿ ಬಾಡಿ ಎಂಚೆ ಇನಿ ಟಿಕ್ಕಾವತ್ತ ಅತ್ತೆ ದುಲ್ರ ಬನ್ನಿ ನಿಕ್ಲೆಗಿಲ್ಲ ಬೋರ್ಡ್ ಇತ್ತಿನ ಟಿಕ್ಕ ಕಾಂಟ್ಯಾಕ್ಟ್ ಪ್ಲಾನ್ ನಂಬರ್ ಮಾಡ್ರೆ ಗೂಗಲ್ ಪೇ ಮಂತ್ಲಿ ಎಂಕ್ ನಾನು ಫ್ಯೂಚರ್ ಅಂಗಡಿ ಮಾಡುವ ಬಲೆ ಮಾತಿರ್ಲ ಅಂದಿ ಮಾಡು ಒಂದು ಲೇರಿ ನೆಕೊಡಿ ನೆಕ್ಕೊಂದು ಎಣ್ಣೆ ದೈ ಬಾಡ್ನ ಎಣ್ಣೆ ಅವು ಪತ್ತು ನತ ಐತಿ ಅವು ನೆಟ್ ಸರಂಡ ಮನೆ ಮನೆ ಹಂಚಿಗೆ ಇರ್ತಲ್ಲ ತುಲೆ ಫೈನಲ್ ದ ಲಾಸ್ಟ್ ದ ಒಂದು ಫೈನಲ್ ಗೋಟ್ ಫೈನಲ್ ಬರೋದಿಲ್ಲ ಗೀತೆ ಆಯ್ನ ಪೀಸ್ ಆಯ್ತಲ್ಲ ಅವನಿ ತಿನ್ನು ತೋಜುನು ಹೊಸತ್ತಿಗೆ ಕೇರ್ ಸ್ಮೂತ್ ಸೂಪರ್ ಸ್ಮೂತ್ ಮಲ್ಲ ಕುರ್ಚಿಯಲ್ಲಿ ತುಲೆ ಏನಿತ್ತ ಟಿಕ್ಕ ಈತ ಆತನು ಕಾಯ್ತದಂದೆ ಸಲಾಡ್ ಉಂಡು ಉಂಡೆ ಟಿಕ್ಕ ನೋಡಿ ಫೈನಲಿ ರೆಡಿ ಅಂದ್ರಿ ಒಣಸಲ ಬಾಸದೇರಿ ಮಾತ ಕಾತೊಂದುರ್ಲೇರಿ ಟಿಕ್ಕ ತಿನ್ಯಾರ
ಇನ್ನಿತ್ತ ಲಾಗ್ ಹಿಡಿಯುತ್ತೆ ನಾನು ನೆಕ್ಸ್ಟ್ ವಿಡಿಯೋ ಟಿಕ್ಕ ಟಾಟಾ ಬೈ ಬೈ.